ಇತ್ತೊಂದು ತಾರಾಯಿ ಬೆಚ್ಚ ಮಲ್ತಂದು ಅನ್ನಕ್ಕಿತ್ತೇನು ಒಂಚೂರು ಇದು ರೆಡಿ ಅಂತಲೇ ಸೂಪರ್ ಆ್ಯಂಡ್ ಟೇಸ್ಟಿ ಚಿಕನ್ ಸುಕ್ಕ ಎಂತೂಲೆ ಲಕ್ಕು ಜಲಿಗೆ ಒಚ್ಚೋದು ಬೋಡಿಗೆ ಅಂಚುತ್ತೆ ಆ್ಯಕ್ಚುಲಿ ಅಂಕುಲ್ ಇಷ್ಟೇ ಜಿನ್ನು ಕ್ರೀಮ್ ಮಾತ ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಇನ್ನಿತಲೆ ಕಾಂಡನೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಇನ್ನಿತ್ತೆ ಚಾಪರೆಂದುಲ್ಲ ನಮ್ಮ ಚಾಗ ಪತ್ರಡ ಅಮ್ಮನ ಸ್ಪೆಷಲ್ ಪತ್ರಡ ಎಂಕೊಂಜ ಮಗಳು ಏಸ ಮಾಡೋದಿಲ್ಲ ಕೈಕ್ ಅದಾದ ನೀರು ಸ್ಪೆಷಲ್ ಪತ್ರೊಡೆ ಅಮ್ಮನ ಸ್ಪೆಷಲ್ ಪತ್ರೊಡೆ ಮಗ ಇಡೀ ಮೆತ್ತ ನಮ್ಮ ಮನೆಗೆ ಹಾಯ್ ಫ್ರೆಂಡ್ಸ್ ಇತ್ತೆ ಪೂರ ಬೇಲೆ ಪೂರ ಆತಂಡ ಅಮ್ಮ ಮೀಟಿಂಗ್ ಪೋಯಿರ ನೀನು ಮೀಟಿಂಗ್ ಅಂಚ ಬೇಗನೆ 10 ಗಂಟೆ ಮೀಟಿಂಗ್ ಅಂಚೈತೆ ಪತ್ತರಂಡ್ ಸೊ ಅಂಚ ಗಂಜಿ ಪೂರ ಮಲ್ತು ಪೋತಿರು ಕೋಡಿ ಡ್ಯಾಡಿ ಕೋರಿಕೊಂತಿತ್ತೇರು ಕಬಾಬ್ ಮಲ್ಪೆರು ಬಂತು ಲಿಶ ಕಬಾಬ್ ಪಂಡ ಮಸ್ತ್ ಇಷ್ಟ ಅಂಚ ಕಬಾಬ್ ಮಲ್ಪಗ ಬಂದು ಕೋರಿದ ತಿತ್ತೇರು ಐತೆ ಅನ್ನೊಂತೆ ಮಲ್ತೆ ಕಬಾಬ್ ಕೋಡೆ ನೈಟ್ ಸೊ ಐಟೊಂತೆ ಪೀಸು ನೇನು ಒಂಚೂರು ಸುಕ್ಕ ಮಲ್ಪ ಅಂದುಲ್ಲೈತೆ ಸೊ ಬಲೆ ಪೊಯ್ ಮಲ್ಪಗಿತ್ತೆ ಸುಕ್ಕ ಬಂಗಾರಿಲು ಒಲ್ಲೇರೆನ್ನ ಮಳೆಗೋಸ್ಕರನೇ ಕೋರಿಕೊಂತೀನಿ ಮಳೆ ಕತ್ತಲೆ ಅವೆ ಅಂತ ತೋಜೆ ಲೈಟ್ ಬಾರ್ದು ಇವತ್ತೆ ತೂಲೆಗೆ ಒಂದು ನೆಟ್ ಬಾಕ್ಸ್ ಬಾರ್ದು ಇದ್ದಿತ್ತು ಐಸ್ ಗಟ್ಟಿ ಕಟ್ಟದು ಹೋತನು ಪೊಡಿತೆ ಫ್ರೀಸರ್ಡ್ ದೀತತೆ ಮಸ್ತ್ ಗಟ್ಟಿ ಆತನು ತುಲೆ ದೆನ್ ಎಂಚ ಬುಡ್ಕೊಂಡು ಪಂದ ಒಂಜಿ ಟಿಪ್ ಅಂದಿತ್ತೇರು ಮ್ಯಾಂಗ್ಳೂರ್ ರೆಸಿಪಿ ಚಾನಲ್ಡ್ ಸೊ ಐನಿತ್ತೇನು ಫಾಲೋ ಮಂತಂದಿಲ್ಲೆ ಸೊ ಎಂಚ ಆಪುನ್ ಪಂದ ತೂಕ ನೆಕ್ಕಿತ್ತೆ ನೀರು ಪಾಡ್ಗ ದಾದ ಗೊತ್ತಲ್ಲ ಏನು 2 ಟಿಪ್ಸ್ ಪಂತೇರಿ ಒಂಜಿ ಟಿಪ್ಸ್ ನಾನು ಫಾಲೋ ಮಂತೊಂಡೆ ದಯ ಪಂಡ ಎಂಡ ಮುಲ್ಪ ಬೆಚ್ಚ ನೀರಿಜ್ಜಿ ಐಕ್ ಬಡ್ದು ನೀರು ಪಾಡ್ದು ಉಪ್ಪು ಪಾಡ್ದು ದೆನ್ ಮಾಸನ್ ಪಾಡ್ದು ಈಪೆ ತೂಕ ದಾದ ಆಪುನ್ ಪಂದು ಇತ್ತೇನು ಉಪ್ಪು ನೀರು ಪಾಡ್ದು ಈತೆ ನಾವು ನೆಕ್ಸ್ಟ್ ಏನು ಕಟ್ಟಿಂಗ್ ಪೂರ ಮಲ್ತನು ಹೆಂಗೆ ವೀಡಿಯೋ ಮುಲ್ಪ ದಿಯರದ ಆಲೆಜ್ಜಿ ತೂಕದ ಅದಾಪು ನಾನು ಕಟ್ ಮಲ್ತವನು ಪಂಡ ಅಂತೆ ಚಿಕನ್ ಉಪ್ಪು ನೀತ ಮಲ್ಪ ಒಂಚಿ ನೀರುಳ್ಳಿದೈತಂತೆ ನಾನು ಒಂಚಿ ಬೋಡವ ಅಂದು ಒಂಚಿ ಟೊಮೆಟೊ ಒಂಚಿ ಬೆಳ್ಳುಳ್ಳಿ ನಾನು ಒಂಚಿ ನೀರುಳ್ಳಿ ಕಲತ್ತಿತ್ತೈತಲ್ಲ ಏನು ಮೇಡಮ್ ದೈತಂದಿತ್ತೇರು ತುಲೆ ಮುಲ್ಪೇತೇನು ಚಿಕನ್ ಉಪ್ಪು ನೀರು ಪಾಡ್ದಿದ್ದಾಯ್ತ ಎಷ್ಟು ಶೋಕು ಬುಡನುಂಡು ಗೊತ್ತು ನಂದೇನು ಪೂರ ಬಿಡು ಭಾಷೆ ಕಡೆ ಬಿಡ್ಕೊಂಡು ಇಟ್ಸ್ ವೆರಿ ಯೂಸ್ಫುಲ್ ತುಲೆ ಎಷ್ಟು ಕಡೆ ಬಿಡೋದು ತುಲೆ ಇಜಿನ ನಮ್ಮ ಏತು ಪೊತ್ತು ಕಾಪುಡು ನಾನು ತುಲೆ ಏತು ಬೇಗ ರಿಸೀಟ್ ಬಿಡ್ನು ತುಲೆ ಮಸ್ತಿ ಒಂಜಿ ಎಡ್ಡೆ ಯೂಸ್ಫುಲ್ ಆಯ್ನಂಚೆ ಒಂಜಿ ಟಿಪ್ಸ್ ಅವು ಥ್ಯಾಂಕ್ ಯು ಸೋ ಮಚ್ ತುಲೆಗೆ ಏತು ಈಸಿಟ್ ಬಿಡೋದು ಒಂಜಿ ಕಾರ್ ತುಲೆ ಇನ್ನು ಕೈ ಮಾತ್ರ ಒಂದು ಈತ ಈಸಿಟ್ ಒಂದು ಬಿಡ್ನತ್ತ ನೀರು ಮಾತ್ರ ಐಸದ ಕಟ್ಟೆನೇ ಉಂಡು ಇನ್ನು ಕೈ ಐಸು ಗಟ್ಟಿ ಕಟ್ಟದೊಂದು ಬಾಲೆ ತುಲೆ ಎಷ್ಟು ಬಿಡೋದು ನಂದು ಇಜಿನ ನಮಗೆ ಬಿಡ್ತಾಯಿರ ಹಾಕೊಂಡ ಕೈ ಅಂತ ಐಸ್ ಕಟ್ಟದು ಹೋತುಂಡು ಅಲ್ಲ ಮಾಸದಲ್ಲಿ ಶೋಕ್ ಬಿಡೋದು ನಂದು ಪಕ್ಕ ಏನು ಮಲ್ಪಕ ನನ್ನ ಬೇಗ ಸುಕ್ಕ ಎಣ್ಣೆ ಪಾಡುಂಡೆ ಸುಕ್ಕಾಗ ಅದಕ್ಕೆ ಹೇಳಿ ಮಲ್ತೊಂದುಲ್ಲೆ ಶೋಕ್ ಪೋತು ನಮಗೆ ದಿಕ್ಕೇಳಿ ಮಲ್ಪೇರ್ನ ಈಸಿ ಹಾಕೊಂಡು ಎಣ್ಣೆ ಜಾಸ್ತಿ ಹಣ ಬಂದು ಗೊತ್ತಿಚ್ಚಿ ಒಂದು ಉಪ್ಪುಂದುಲ್ಲೆ ಶೋ ಕ್ಲೀನ್ ಅಂತ ಒಂದು ಕಬಾಬ್ ಗುಂದಾತ ಮಲ್ಲ ಪೀಸ್ ಮಲ್ದಿತ್ತೀರ ಇನ್ನು ಇಲ್ಲಿ ಪೀಸ್ ಮಲ್ತೆ ಪೂರ ಕಟ್ ಮಲ್ದಿ ಒಂಡೆ ಬೆನ್ನಿ ತೊಗಣಿ ಪಾಡ್ಗ ಶೋಕ್ ಫ್ರೈ ಅವಳು ನೀರುಳ್ಳಿ ಸೂವಾಕನ ಗಿಜ ಮೊಬೈಲ್ ಪತ್ತೆರ್ಲ ಪೋಡಿ ಗ್ಯಾಪ್ ನಿಂಗೆ ನಿಜ ಇತ್ತೊಂದು ಶೋಕು ಫ್ರೈ ಅನ್ ನೀರುಳ್ಳಿ ಇತ್ತೆ ನಮ್ಮ ಟೊಮೆಟೊ ತಾಯಿಲ್ಲ ಪಾಡೋನ್ಗ ಆ್ಯಕ್ಚುಲಿ ಕಾಯಿ ಮುಂಚಿಲ್ಲ ಪಾಡು ಸ್ವಲ್ಪ ಕಾಯಿ ಮುಂಚಿ ಇದ್ದೆ ಅಂತ ಪಾಡೋದು ಟೇಸ್ಟ್ ಹಾಕ್ಲ ಶೋಕ್ ಫ್ರೈ ಆಗುತ್ತೆ ನಮಗೆ ಒಂಚಿ ಕಾಲು ಭಾಗದ ತಾರ ಇದೆ ತೊಂದರೆ ಅದನ್ನು ಒಂಚೂರು ಬೆಚ್ಚ ಮಾಡ್ತಾನೆ ಒಂಚೂರು ತುಳೆ ಇಂಚನೆಲ್ಲ ಹಾಕ್ಕೊಂಡಾವೆ ಅಂತ ಬೇರೆನಾಗ ಒಂಚೂರು ಬೆಚ್ಚ ಮಾಡ್ಬೋದಿತ್ತೆ ಇತ್ತೇನು ತಾರಾಯಿ ಬೆಚ್ಚ ಮಲ್ತಂದು ಅನ್ನಕ್ಕಿತ್ತೇನು ಒಂಚೂರು ಬೆಳ್ಳುಳ್ಳಿ ಬೊಕ್ಕ ಮಂಜಲ್ ಪಾಡೊಂದೆ ಆ್ಯಕ್ಚುಲಿ ಬೇವು ಸೊಪ್ಪು ಪೂರ ಪಾಡೊಂಡೆ ಎಡ್ಡೆ ಹಾಕೊಂಡು ನಮ್ಮ ಪೇದರು ಇಜ್ಜ ಪಾಡೊಂದು ಇಚ್ಚಿ ಸೊ ಇದು ನಮ್ಮ ಒಗ್ಗರಣೆಲ್ಲ ರೆಡಿ ಆಗಿತ್ತು ನಮ್ಮ ಚಿಕನ್ ಪೀಸಸ್ ಪಾಡೋಣ
ಒಂಚೂರು ಮಿಕ್ಸ್ ಮಾಡ್ತೆ, ಒಂಚೂರು ನೀರು ಬರಲಿ. ಅದಕ್ಕಿತ್ತೇನು ಒಂಚೂರು ನೀರು ಬಂದಾಗ ಒಂಜಿ ಉಪ್ಪು ರುಚಿಗೆ ಪೊಡಾದ ಉಪ್ಪು ఒక ಮಂಜಾಲದ ಪೊಡಿ ఒక ಚೂರು ಪುಳಿತ ನೀರು ಮಂತ ಪಾಡಿಯೆ. ಸೊ ಒಂದು ಎಂಟು ಶೋಕ್ ಮಿಕ್ಸ್ ಮಾಡ್ಬ ಎತ್ತೇನಿ ಬೆಚ್ಚ ಮಂತ ತಾರಾಯಿನ ಒಂಜಿ ಸುತ್ತು ಮಿಕ್ಸ್ ಇದ್ದ ತುಂಬಾರ್ಪೆ ದಯಪಂಡ ನೆಟ್ಟು ಮಲ್ಲ ಮಲ್ಲ ತುಂಡು ಪೀಸಸ್ ಉಂಡುದಿಲ್ಲ ಎಕ್ ಬೋಡದೆ ಮಿಕ್ಸ್ ಪಾಡೋಂಜಿ ಅಂಚನೆಲ್ಲ ಪಾಡೋನು ಟೇಸ್ಟ್ ಆಪುಂಡು. ಬಟ್ ಏನ ಒಂಚೂರು ಪೊಡಿ ಅವಡು ಬಂದು ಮಿಕ್ಸ್ಡ್ ಪಾಡೋನುಲ್ಲೆ ಬೇಯ್ತುನ್ಸುಲೆ ಒಂಚೂರು ನೀರ್ಲುಂಡು ನೀರು ಆಚಿನೇ ಇಡ್ಡೆ. ಬಟ್ ಇಂಚನೆಲ್ಲ ಒಂದು ಟೇಸ್ಟ್ ಆಪುಂಡು. ಯಾನಿತ್ತೆ ನೆಕ್ ಮುಂಚಿದ ಪೊಡಿ ಪೂರ ಪಾಡೋಂದಿಲ್ಲ ಪೊಡಿಕ್ಲೇನು ಒಂದು 6 ಚಮಚದ ಮುಂಚಿದ ಪೊಡಿ ಪಾಡಿಯೆ, 1 ಚಮಚದ ಜೀರಿಗೆ ಬೊಕ 3 ಚಮಚ ಕೊತ್ತಂಬರಿದ ಪೊಡಿ ಕೊಂಚ 1/4 ಚಮಚ ಗರಂ ಮಸಾಲೆ ಅದು ಪಾಡಿದ್ದು ಒಂದು ಶೋಕ್ ಮಿಕ್ಸ್ ಮಾಡ್ತಾನೆ. ಪೊಡಿ ಪೂರ ರೆಡಿ ಪುನಃ ಮುಲ್ಪ ಪಂಚ ಏನು ಮಾಡ್ತಾರೆ ಇದಾರ್ದು ಇದೆಲ್ಲ ಕಡೆದು ಪುರಾಣ ಹಾಕುನ ಒಂದು ಶೋಕ್ ಆಜಂಡು ಅಪ್ಪ ಶೋಕ್ ಮಾಸಕ್ಕೆ ಒಯ್ಸ್ಕೊಂಡು ಒಂದು ಪುಳಿ ಮುಂಚಿ ರೆಡಿ ಅಂತಲೇ ಇತ್ತು ನಮ್ಮನೆಗೆ ತಾರಾಯಿ ಪಾಡೋದು ನಾನು ಪುಳಿ ಮುಂಚಿರೆ ತಿನ್ಕಂದು ಆಸೆ ಆಗ್ತದೆ. ತಾರಾಯಿನ ಒಂಚೂರು ಸುತ್ತು ಬರ್ತದೆ ಈ ಒಂದ ಏನು ಪಾಡೋಣ. ಇದು ರೆಡಿ ಅಂತಲೇ ಸೂಪರ್ ಆ್ಯಂಡ್ ಟೇಸ್ಟಿ ಚಿಕನ್ ಸುಕ್ಕ. ಮತ್ತು ದಾದ ಗೊತ್ತುಂಟು ಕೊತ್ತಂಬರಿ ಸೊಪ್ಪು ರೆಡ್ ಆಯ್ತು ಬಟ್ ಇಜ್ಜಿ ಇತ್ತು ನಡಿ ಸುಧಾರ್ತು ಮತ್ತೆ ಉಳ್ಳೊಜ್ಜಿ ಪುಗೆ ಬರೋನುಂಡು ಸೂಪ್ ಹೊತ್ತದಚ್ಚಿ ಪುಗೆ ಬರೋನುಂಡು. ನನ್ನ ಬುಕ್ಕ ವನಸ್ ಮಲ್ಪುನ ತಿಕ್ಕಗೆ ಫ್ರೆಂಡ್ಸ್ ಇಂಚಾತುನ್ ಬಂದ ಅಪ್ಪಗ ಪನ್ಪೇವ ತುಳಿ ಫ್ರೆಂಡ್ಸ್ ಇತ್ತು ಸ್ಕೋರಿ ಸುಕ್ಕ ಟೇಸ್ಟ್ ಮಲ್ಪುನಂಜಿನ ಟೈಮ್ ಇತ್ತು ಅನ್ ಮನಸ್ಸು ಕುಲ್ಯ. ಸೊ ಎಂಚಾತುನ್ ಬಂದು ಪಾನ್ಪೆನಿಕ್ನೊಟ್ಟಿಗೆಲ್ಲ ಬಲ್ಲೈತೆ ಟೇಸ್ಟ್ ಮಲ್ಪುಗ ತುಲೆ ತಿಂದೊಂದುಲ್ಲ. ವಾ ಸೂಪರ್ ಮನ್ಪುಗ ഞാನೇನು ದಿಕ್ಕೆಲ್ಲ ದೀದಿತ್ತೆ ಎಂದ ಗಾಡಿಗೆ ಶೋಕ್ ಡ್ರೈ ಆತನು ಟೇಸ್ಟ್ ಬುಕ್ಕಲ್ಲ ಜಾಸ್ತಿ ಆತನು. ಇಟ್ಸ್ ವಂಡರ್ಫುಲ್. ನನ್ನ ಮನಸ್ಸಾದ ಬೊಕ್ಕ ತಿಕ್ಕುವೆ ಬಾಯ್ ಎಂತೂಲೆ ಲಕ್ಕು ಜಲಿಗೆ ಒಚ್ಚೋದು ಬೋಡಿಗೆ ಅಂಚೆ ತೊಟ್ಟಿಲಿತ್ತೆ ಕುಲುಂದಲ್ಲ ಅಂಚೆ ಒಚ್ಚೋಂದುಲ್ಲೆ ಎಂಚ ರಡ್ಡು ಕೈಟ್ ಪತ್ತು ಒಚ್ಚಿಲ್ಲ ಪಂದು ಅಂಚೆ ಒಚ್ಚಿ ಅಂಚೆ ಒಚ್ಚಿ ಸಾಕಾನೆಂಕ್ ಕುಲ್ಲುದು ಒಚ್ಚಿಗೆ ಒಪ್ಪಿಗೆ ತಿಕ್ಕನು ಮೇಡಮ್ನ ಎತ್ತು ಹಠ ಮನ್ಪಲ್ಲ ಗೊತ್ತುಂಡ ಪೋಕ್ರಿ ಮೇಡಮ್ ತೂಪುಂತುಲಗೆ ಕುಲೋಂದು ದಾಲ ಗೊತ್ತಿಜ್ಜನ್ನಲ್ಲಂಚ ಹಾಂ ದಾಲ ಗೊತ್ತಿಜ್ಜಲಿಗೆ ಇರೇನೆ ಮನ್ಪುನು ಹೇಳೋ ಮೇಡಮ್ ಏಯ್ ಬಿಟ್ಟೆ ಬಿಟ್ಟೆ ഒന്നുമില്ല ഫ്രണ്ട്സ് ഇറ്റമ്പലേന് ഗുഡ് ഈവനിങ് തുലേ ഞാനിനി ക്രീം ಬ್ರೆಡ್ ತಿನ್ನೊಂದಿಲ್ಲ ಒಂದು ಅಮ್ಮ ಪಿರೈ ಹೋದಿತ್ತೆ ರಡ್ಡಿ ನಡ್ಕ ಪೇಟೆಗೆ ಮುಲ್ಪ ಬರ್ಸ ಬರೋದು ನನ್ಸದು ಪಾತ್ರನ ಕೇಂಡ ಗೊತ್ತುಚ್ಚಿ ಮೇಡಮ್ ಬತ್ತಿರ್ತಲೇ ಅನ್ ಪಾತೊನ್ನ ಕೈರೆ ಬೋಡೆ ಬಂಗಾರಿ ಒಂದು ಬೊಚ್ಚ ಆರೆಗೆ ಬೊಚ್ಚಿಗೆ ಸೊ ಯಾನ್ ತಿನ್ ಪೆಂಚೊಂಡು ಪಂತೆ ಫ್ರೆಂಡ್ಸ್. ಆ್ಯಕ್ಚುಲಿ ಅಂಕುಲ್ ಇಷ್ಟ ಇಜ್ಜಿನು ಕ್ರೀಮ್ ಮಾತ ಕ್ರೀಮ್ ತೊಳೆಯೋದ್ರ ಮಾತ್ರ ಚೂರು ಪಾಡು ನಿಮ್ಮ ಕಲರ್ ಕ್ರೀಮ್ ಇತ್ತು ಬಿಂಗೋ ಕೊಂತದಲ್ಲ ಅಂತೆ ಕಡುಕ ಕೇಂದ್ರ ಬಾಲ ಹಿಂಗೆ ದೊಡ್ಡ ಕೊಂತಾರೆ ಬಿಂಗೋ ಬೋಡುನು ಕೇಂದ್ರ ಅಮ್ಮ ಅಮ್ಮ ಕಾಲೇಜ್ ಬರ್ತಿರೋದು ಕೇಂದ್ರ ಓ ತಮ್ಮನೆ ಜನ ಇದ್ದೀರ ಅಮ್ಮ ಜನ ಇದ್ದೀರಿ ಅಮ್ಮ ಜನ ಇದ್ದೀರಿ అది కొంచెం ఎడ్డాపులు అని ఎంత తింపేది ఈ క్రీమును కేకుట్లాత ఇంకా క్రీమ్ ఇస్తేనే వచ్చు ಎಂಬ್ರೆಡ್ಡನ್ನು ಮಾತ್ರ ತಿಂಪೆ ನಾನೊಂಚು ಕೊಂತಿದ್ದೇನೆ ರಡ್ಡು ಕೊಂತಿದ್ದೇರು ಒಂಚು ಹೆಂಗೆ ಕೊಂಚಿ ಲಿಶು ಕೊಂಚಿ ಅಲ್ಲಿ ತಿನ್ಪಿಸಲ್ಲ ನನ್ನ ಡ್ಯಾಡಿ ಕಾಣು ಅದು ತಿನ್ನೇರು
ಮೇಡಮ್ಗೆ ಸಿಕ್ಕಿತು ಹೋಯ್ತು ಕೊಂಬಿದ್ದಿ ಮಗ ಬಿಂಗೋತೆ ನೀರೇ ತಿನ್ನಮ್ಮೆ ಕುರ್ಚಿ ಆ ಕ್ರೀಮ್ ಎಡ್ಡೆ ಆಪುಜ ಒಂದೇ ಟೂಟಿ ಫ್ರೂಟಿ ಎಲ್ಲ ಒಕ್ಕೂಟು ತಿನ್ನೋಳಿ ಎರಡು ಬುಕ್ಕೊಂಡು ಜಾಮ್ ಬಾರ್ನ ಬ್ರೆಡ್ ಅನ್ನ ದಿಕ್ಕು ನಾವು ವೆಡ್ ಹಾಕುದು ಗೊತ್ತಿಲ್ಲ ಪೂರ್ತಿ ಪಂಜೆ ಬಾಕ್ತಾರೆ ಫ್ರೆಂಡ್ಸ್ ಮತ್ತೆ ನೆಕ್ಸ್ಟ್ ಡೇ ವರಲಕ್ಷ್ಮಿ ಪೂಜೆ ಇಪ್ಪಿದಾದ ರೆಡಿ ಆದುಂತದ ನಮ್ಮ ಶಾಲೆ ತಲ್ಪನೆ ಐನೆಂಕ್ಲ ಪ್ರೈಮರಿ ಸ್ಕೂಲ್ಗೆ ಪೋಯಿನಲ್ಪ ಸ್ವಲ್ಪ ಚೂರು ವೀಡಿಯೋ ಮಲ್ತಿತ್ತೆ ಇಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪಕಪ್ಪ ಅಂದಿತ್ತೆ ಶೇರ್ ಮಲ್ತಂದಲ್ಲ ಫ್ರೆಂಡ್ಸ್ 2 ವೀಡಿಯೋ ಒಟ್ಟಿಗೆ ಮಲ್ದೆ ಅಂಚ ದಯವಿಟ್ಟು ಎಲ್ಲ ತಾಯಿಗಳು ತಮ್ಮ ಮಕ್ಕಳಿಗೆ ಗಂಡು ಮಕ್ಕಳಾಗಲಿ ಹೆಣ್ಣು ಮಕ್ಕಳಾಗಲಿ ಇದನ್ನು ಒಂದು ಓದಿಸಿದ್ರೆ ಒಟ್ಟಿಗೆ ನೀವು ಓದು 4-5 ದಿವಸ ಓದೋದು ನಿಮಗೆ ಬಾಯಿಪಾಠ ಬರ್ತದೆ ಓದಿಸಬೇಕು ಅಂತ ನಾನು ಕಳಕಳಿಯಿಂದ ಕೇಳಿಕೊಳ್ತೇನೆ ಆ ದೇವಿಯ ಎಲ್ಲ ಅವತಾರಗಳು ಇದರಲ್ಲಿ ಇರಲ್ವಾ ಅವರವರ ಭಕ್ತಿ ಶುದ್ಧೆ ನೀನು ಸ್ನಾನ ಮಾಡುವುದು ಯಾರಾದ್ರೂ ಹೇಳಿದಾರ ನಿಮ್ಮ ಹತ್ರ ಇಲ್ಲ ಯಾರು ಹೇಳಿಲ್ಲ ನೀವಾಗೇ ಸ್ನಾನ ಮಾಡ್ತೀವಿ ಅದಕ್ಕೆ ಪ್ರಜ್ಞೆ ಅಂತ ಹೆಸರು ಅಂತರ್ಪ್ರಜ್ಞೆ ಅಂತ ಹೆಸರು ನೀವಾಗೇ ಸ್ನಾನ ಚಾರುಮತಿ ಅಂತ ಅವಳ ಹೆಸರು ಒಂದು ಬ್ರಾಹ್ಮಣ ಮಕ್ಕಳನ್ನು ಗಂಡನನ್ನು ಅತ್ತೆ ಮಕ್ಕಳನ್ನು ಅಷ್ಟು ಅಂತಚಕ್ಷುಗಳನ್ನು ತೆರೀತಾರೋ ಅವರಿಗೆ ಕಷ್ಟ ಎಂಬುದಿಲ್ಲ ಏನು ಅಲ್ಲ ಕಷ್ಟ ಬರ್ತದಪ್ಪ ಎಂಚ ಅಂತೇಳಿ ನಾವು ಹೇಳ್ತೇವೆ ಅಂತಚಕ್ಷುಗಳನ್ನು ತೆರೆದವರಿಗೆ ಕಷ್ಟ ಇಲ್ಲ ಅದನ್ನು ದೇವಿ ಗಮನಿಸ್ತಾ ಮಹಾಲಕ್ಷ್ಮಿಗೆ ಆಯ್ತು ನಾನು ಏನಾದ್ರೂ ಇವಳಿಗೆ ವರ ಕೊಡ್ಬೇಕು ಪೂರ್ಣ ಕಲಶ ಇರ್ಬೋದು ಅದು ಇಟ್ಟಿರ್ಬೋದು ಅವರು ಸರಿ ಇಟ್ಟಿರ್ಬೋದು ಪೂರ್ಣ ಕಲಶದಲ್ಲಿ ಆಲದ ಬಳ್ಳಿ ಹೊಸ ಅಕ್ಕಿ ಇವುಗಳನ್ನೆಲ್ಲ ತುಂಬಿ ಶುದ್ಧಾಭಕ್ತಿಯಲ್ಲಿ ವರಮಹಾಲಕ್ಷ್ಮಿಯನ್ನು ಇಲ್ಲಿಗೆ ಆಹ್ವಾನ ಮಾಡ್ತಾರೆ ನಾವೆಲ್ಲರೂ ಹಾಗೆ ಅಲ್ವಾ ಮಾಡ್ಬೇಕಂದ್ರೆ ಮಲಗಿದಾಗ ಒಮ್ಮೆ ಇವತ್ತು ಏನ್ ಮಾಡಿದ್ದೇನೆ ನಾನು ನಾಳೆ ನನ್ನ ಬುದ್ಧಿ ಹೇಳಿರ್ಬೇಕು ಅಂತ ನಾನು ಯೋಚನೆ ಮಾಡ್ಬೇಕು ಹಾಗಾಗಿ ತಿನ್ನೊಂದುಲ್ಲೇರು ವನಸ್ವಂತೀಜರು ನಿದ್ರೆಡಿತ್ತೇರು ಅಂಚೆ ಇತ್ತೆ ಪ್ರಸಾದದಿಂದೊಂದುಲ್ಲೇರು ಮೂಗುಡು ಸಿಮ್ಲವೇ ಇದು ನಾವು ಅಂಗಿದೆಪ್ಪಂದೇನೆ ತಿಂತದ ಬಾಲೆ ಅಂಗಿದೆಪ್ಪುಗ ಸೊ ತುಯ್ಯರತ್ತೆ ಫ್ರೆಂಡ್ಸ್ ಏನಿತ್ತು ವೀಡಿಯೋನು 2 ವೀಡಿಯೋನು ಒಟ್ಟಿಗೆ ಬಂತ ಪಾರ್ದೆ ಫ್ರೆಂಡ್ಸ್ ಸೊ ಏನಿತ್ತು ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮಾಡಿ ಫ್ರೆಂಡ್ಸ್ ಫಸ್ಟ್ ಟೈಮ್ ವೀಡಿಯೋ ಒಂದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಬಾಯ್ ಬಾಯ್